ನಮಸ್ಕಾರ, count and cook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಓಡೋದಿಂಜಿನ ಸೊಲ್ಮೆಲ. ಇನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಒಂಜಿ ಅಟ್ಟಿಲ್ ಅವು ಬಕ್ಕ ದಾಲ ಅತ್ತ ಸೂರನ್ ಕಡ್ಲೆ. ನಿಕ್ಲೆ ಇದ ಮುಟ್ಟ ನಮ್ಮ count and cook ಪುದರ್ಡಿತ್ತಿನ Facebook ಪೇಜ್ನ like ಬಕ್ಕ ಫಾಲೋ ಮಲ್ತದ ಜಾಡ ಖಂಡಿತ ಮಲ್ಪ್ಲೆ. ಬಲೆ ಸೂರನ್ ಕಡ್ಲೆ ಇಲ್ಲಾಡೆ ಮಲ್ಪುಗ ಅವೆಡ್ಲ ದುಂಬು ನೆಕ್ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೋಂಗ. ಇನಿ ನಮ್ಮ ಇಲ್ಲಡೆ ಬುಲೇದಿನಂಚಿತ್ತಿನ ಸೂರನ್ ಗಲಸೊಂದುಲ್ಲ ಅವೆನ್ ದೆಪ್ಪುನ ವಿಡಿಯೋ ನಮಕ್ ಮಲ್ಪೆರಾಜಿ ನನ ದುಂಬು ಸುರಂದ ಅಟ್ಟಿಲು ಮಲ್ಪನಗ ಅವೆನ್ ಪಾಡುವ. ಅಂಚನೆ ಒಂಜಿ ಕಪ್ಪು ದಾತ ಕಪ್ಪು ಕಡಲೆ ಬೊಲ್ದು ಕಡಲೆಲ ಗಲಸೊಲೆ. ಒಗ್ಗರಣೆಗೆ ಅರ್ಧ ಎಲ್ಲಿ ಚೆಂಚೆಡ್ ಪತ್ತನಾತ ಹಿಂಗೆ, ಒಗ್ಗರಣೆಗೆ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತನಾತ ಸಾಸೆಮಿ, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರೆಡ್ಡಿ ಎಲ್ಲಿ ಚೆಂಚೆಡ್ ಪತ್ತನಾತ ಉರ್ದಬೇಳೆ, ಮಸಾಲೆಗೆ ಅರ್ಧ ಎಲ್ಲಿ ಚೆಂಚೆಡ್ ಪತ್ತನಾತ ಮೆತ್ತೆ, ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತನಾತ ಬೀರ್ದರಿ, ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾತ ಕೊತ್ತಂಬರಿ, ಗೆಂತದ ಎನ್ಮ ಬ್ಯಾಡ್ಗೆ ಮುಂಚಿ, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರೆಡ್ಡಿ ಎಲ್ಲಿ ಚೆಂಚೆಡ್ ಪತ್ತನಾತ ಬೇಯಿಸೊಪ್ಪು, ಒಂಜಿ ಎಲೆ ಚೆಂಚೆಡ್ ಪತ್ತನಾತ ಪುಣಿಕೆದ ಪುಲಿ, ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾತ ಬೆಲ್ಲ, ಒಂಜಿ ಗಡಿ ತಾರಾಯ ಪೆರೆದೇವನ್ಲೆ, ಉಪ್ಪು ರುಚಿಕ್ ತಕ್ಕ, ಮಸಾಲೆ ಪತ್ಪನಗ ಅಂಚನೆ ಒಗ್ಗರಣೆಗೆ ತಾರಾಯದ ಎಣ್ಣೆ, ಸುರುಕು ಕಪ್ಪು ಕಡಲೆನ ರಾತ್ರಿ ಇಡೀ ನೆನಪ್ಲೆ. ಇತ್ತೆ ಅವೇನು ಸ್ಟೌಟ್ ಇದು ಒಂತೆ ಪೊರ್ತು ಬೇಪಾಡ ಆಪುಂಡು. ತುಲೆ ಐತೆ ಮುಚ್ಚಲದೆತ್ತು ತೂವನಗ ಕಡಲೆ ಲಾಯ್ಕ್ ಬೇಯ್ದಂಡೆ. ಸೂರನ್ ಪಾಡಾಡ್ ದುಂಬು ಕಡಲೆ ಏತ್ ಬೇಯ್ತುಪ್ಪುಡು ಪಂಡ ನಿಕ್ಲೆ ತೂತು ಅಂದಾಜಿ ಮಲ್ತೊನ್ಲೆ. ಇತ್ತೆ ರುಚಿಕ್ ತಕ್ಕ ಉಪ್ಪಾಡೊನ್ಲೆ. ಅಂಚನೆ ಸೂರನ್ ಪಾಡ್ಲೆ ಸೂರನ್ ಸುರುಟೆ ಪಾಡ್ದವಾಡ ಸೂರನ್ ಬೇಯ್ತು ಪೊತ್ತುವತೆ. ಇತ್ತೆ ಮುಚ್ಚಲ ಪಾಡ್ದು ಕೂಡ ಒಂತೆ ಪೊರ್ತು ಬೇಪಲೆ. ನಮ್ಮ ಬೇಪಾವನಗ ಕಡಿಮೆ ನೀರು ಗಲಸ್ತೇಂಡ್ ಅವರ ಪಸೆತಾಂಶ ಜಾಸ್ತಿ ಇಜ್ಜಿದುಲೆ. ಇತ್ತ ಮಸಾಲೆ ಪತ್ಪುಗ ಆಯ್ಕೆ ಪೊಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ತಾರಾಯ್ದ ಎಣ್ಣೆ ಮೇಪ್ಲೆ. ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಬ್ಯಾಡ್ಗೆ ಮುಂಚಿ ಪಾಡ್ದು ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪುಲೆ. ಅಂಚನೆ ಮೆತ್ತ ಬಾಡ್ಲೆ, ಉರ್ದ ಬೇಳೆ, ಇತ್ತೆ ಕೊತ್ತಂಬರಿ, ಅಂಚನೆ ಬೀರ್ದರಿ, ಅರ್ಧ ದಾತ ಬೇಸೊಪ್ಪುನು ಇತ್ತೆನೆ ಪಾಡ್ಲೆ. ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಲಾಯ್ ಘಮ ಘಮ ಬನ್ನಗ ಬಣಲೆನ್ ಜಾವಲೆ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲೆ. ಮಸಾಲೆ ಚಪ್ಪ ಬಕ್ಕ ಕಡೆಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ. ಐಟ ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ಮಸಾಲೆನ್ ಪಾಡೊಂಪೊಲೆ. ನಮ್ಮ ಏತ್ ಪುಲಿ ಗಲಸೊಂದುಲ್ಲ ಪಂಡೆದ ನಿಕ್ಲೆ ತೂದ ಅಂದಾಜಿ ಮಲ್ತೊನ್ಲೆ. ಇತ್ತೆ ಚೂರ್ಲಾ ನೀರ್ ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಪುಡಿ ಮಲ್ಪೆ. ಇತ್ತೆ ತಾರೆ ಪೊತ್ಪುಗ ಐಕ್ ಬೋಡಾದ ಅವೇ ಬಣಲೆ ಕುಡರ ತೂಟದಿಲ್ಲೇ ದಿಕ್ಕದ ಗಲಸ್ನ ಆಗತಿಜ್ಜಿ. ಇತ್ತೆ ತಾರೆ ಪಾಡ್ದ ಒಂತೆ ಪೊರ್ತು ಲಾಯ್ಕ್ ಮಕ್ಳೆ. ಇತ್ತೆ ತಾರೆ ಲಾಯ್ಕ್ ಕಂದಾತನತೆ ಸ್ಟವ್ ಬಂದ್ ಮಲ್ತದ ಮಸಾಲೆ ಇತ್ನ ಜಾರಿಗೆ ಪಾಡ್ಲೆ. ಇತ್ತೆ ಚುಲಾ ನೀರ್ ಗಲಸಂದೆ ಕುಡವರ ಮಿಕ್ಸಿ ಚಾಲ್ ಮಲ್ತದ ಪುಡಿ ಮಲ್ಪ್ಲೆ. ಇತ್ತೆ ಸೂರನ್ ಕಡಲೆ ಮಲ್ಪೆರೆ ಬಣಲೆನ್ ಕುಡವರ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ತಾರಾದೆಣ್ಣೆ ಮಲ್ಪ್ಲೆ. ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ ಸಾಸೆಮಿ ಪಾಡ್ಲೆ. ಸಾಸೆಮಿ ಪಟಪಟ ಪುಡವನಗ ಉರ್ದ ಬೇಳೆ ಪಾಡ್ಲೆ. ಲೇಸ್ದಲಕ್ಕ ಸೂರನ್ ಕಡಲೆ ಮಲ್ಪೆರೆ ನಮ್ಮ ಎಣ್ಣೆಗೆ ಹಿಂಗೆ ಪಾಡೊಂದುಲ್ಲ. ಅಂಚನೆ ಒರಿದ್ನ ಬೇಸೊಪ್ಪಲ ಪಾಡ್ಲೆ. ಇತ್ತೆ ಒಂತೆ ದುಂಬು ಬೇಪಾದ್ನ ಸೂರನ್ ಕಡಲೆ ಪಾಡ್ಲೆ ಲಾಯ್ಕ್ ಮಕ್ಳೆ. ಇತ್ತೆ ಒಂತೆ ದುಂಬು ಪುಡಿ ಮಲ್ದೀತಿನಂಚಿತ್ತಿನ ಮಸಾಲೆದ ಪುಡಿ ಪಾಡ್ಲೆ. ಕಡೆಕ್ ಬೆಲ್ಲದ ತುಂಡು ಪಾಡ್ದ ಲಾಯ್ಕ್ ಮಕ್ಲೆ. ನಂಕ್ ಕಡಲೆ ಬೇಪವನ ಪಾಡ್ನ ಉಪ್ಪೇ ಯಾದಂಡ್, ಅಂಚಾದ್ ಕುಡವರ ಉಪ್ಪಾಡ್ನ ಅಗತ್ಯ ಬೂರ್ದುಜಿ. ನಿಕ್ಲೆ ಬೋಡುತ್ತಿನ ಈ ಪೊರ್ತುಡು ರುಚಿ ತೂದು ಪಾಡೊಲಿ. ಸುಮಾರು 5 ನಿಮಿಷ ಮಕ್ತಿ ಬಕ್ಕ ಯಾವ್ ಸ್ಟವ್ ಬಂದ್ ಮಲ್ಪೊಲಿ. ಹೇ ಸೂರನ್ ಕಡಲೆ ತಯಾರಾತಂಡ್. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದ. ಇಂಚಿನ ಕುಡಲಾತ ರೆಸಿಪಿಗಳಿಗಾತ ಕೌಂಟ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟೆ ಇತ್ತಿನ ಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರಪಡೆ. ಅಪಗ ಏಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಐತ ವಿಶೇಷ ರೊಟ್ಟೆ ತಿಕ್ಕಂಡ. ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚನೆ ದೋಸ್ತಿ ಶೇರ್ ಮಲ್ಪಲೆ.